ಮಗ ಬೇರೆ ಒಂಜಿ ಇಂಚು ಬಂಡ ಉಂಟಂತೆ ಒಕ್ಕ ಎನ್ನಲಕ್ಕಂತೆ ಅಪರಂಜಿ ಪೂರ ಅಪರಂಜಿ. ವಿಷಯ ಏನದ? ಬಾರಿ ಕ್ಲೀನಿಂಗ್ ಒಂದುಂಡಾ? ಎಲ್ಲ ಅಮೆರಿಕದಾಗ ಬರ್ರತ್ತೆ ಅಂದೆ ಅಂಚದು ಉಲಾಯಿದ್ದು ಪಿದಾಯಿ ಮೂಟ ಕ್ಲೀನಿಂಗ್ ಮಾರ. ಏನು? ಅಂದ? ಹಾ. ಹಾ, ಹಾ, ಹಾ. ಬೊಕ್ಕ ಏನು ಗೊತ್ತಿದೆ? ಎಲ್ಲ ಅಡಿಗೆ ಮಾರ ಪೂರ ಸ್ಪೆಷಲ್ ಐಟಮ್ ಪೂರ ಮಲ್ತಿಯಾರ ಬಂತೇವೆ. ಪೂರ ಅಡಿಗೆದ ಜವಾಬ್ದಾರಿ ಪೂರ ಯಾನೆ. ಅಂದ? ಅಂದೆ. ಬೊಕ್ಕ ಏನು ಗೊತ್ತಿದೆ? ಬೊಕ್ಕ ಅಮೆರಿಕದಾಗ ಬರ್ರತ್ತೆ. ಅಂದ್? ನಮಕ್ ಇಂಡಿಯಾದಾಗ ಮಾತ್ರ ಫುಡ್ ರೆಡಿ ಮಾಡ್ತು ಗೊತ್ತು. ಅಮೆರಿಕದಾಗ ದಾದ ಹಿಂಬೆಲ್ಲ ಗೊತ್ತಿದೆ. ಅಂಚ ಬೊಕ್ಕ ದಲಿಟ ಬಂಡೆ. ಹಾ, ಹಾ. ಎಲ್ಲ ಕ್ಯಾಟ್ರಿಂಗ್ ದಾಗ್ಲೆ ಪನ್ಲೆ ಮಾರ. ಹಾ, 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 ಹಾ. ಅಂದೆ ಅವು ಆರು ಸತ್ಯರು. ಸತ್ಯದ? ಅಂದೆ. ಏನು ಮಾರ್ರೆ? ಅವು ಆರು ಸತೀಶ್ ದೇವಾಡಿಯರು ದೇವಾಡಿಗರು ಬೊಳ್ಳಿ ಗುದ್ದು ರತಿ. ಅಂದೆ. ಆ ರತ್ತಿ ನಮ್ಮ ಸತೀಶ್ ಭಟ್ರು. ಹಾ, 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 ಹಾ. ಆರು ಸಾವಿರದ ಕ್ಯಾಟ್ರಿಂಗ್ ಸರ್ ಆರೋಗ್ಯ ಬಂಡ್ರ ಅಂದ್ ಬಂಡೆ. ಬೊಕ್ಕ ಬಂಡೇರಿ ಒಂಜಿ ಬರ್ಪುನೊಂಜಿ ರಡ್ಡ್ ಮೂಜಿ ಜನತ ಈ ಮಲ್ತು ಬಾಡು ಬಂಡೇರು. ಯಾನ್ ಲೆಕ್ಕ ಕ್ಯಾಟ್ರಿಂಗ್ ಅಲ್ಲಿ ಬರ್ನಾಗ ನಿನ್ನ ಅಜ್ಜಿನ ತಿದ್ದೀನಿ ಎಂದಿಗ ಸತ್ಯ. ಅತಿ. ಯಾನ್ ಗೊತ್ತೊಂಜಿ ಹಾ. ಪೂರ ನಿಗ್ಲಡ ಕೀರ್ ಮಲ್ಪುನಾಗ ಯಾನ್ ಲೆಕ್ಕ ಮಾಡ್ದು ಬಲ್ಲೆ ಪೂರ ಗೆತ್ತೊಂದು ಇರುತ್ತ. ಹಾ. ಯಾನ್ ಚಿರತೆ ಬೈತಂತೆ. ಉಂದಿಗೆ ಎತ್ತ ಮಾರ್ರೆ ಅಲ್ಪ. ಅವು ಇಲ್ಲಿಂದ ಸೌಂಡ್ ಪೂರ ಬರ್ಪು ಮಾರ್ರೆ. ಅದೇ ಒಂದು ಎಲ್ಲ ಅಮೆರಿಕದಾಗ ಬರ್ತಾರತಿ. ಅಂದ ಅಂದ. ಆಗಲ್ ದಾದ ತಿನ್ಬೇರಿ. ಅಕುಲು ದಾದ ಮಣ್ಣು ತಿನ್ಪೇರು ಎನ್ನಡಿನ ಕೇಳುವೆ. ಅದೇ ಅಮೆರಿಕದಾಗ ಮೀಪುನ ಬೆಚ್ಚ ನೀರಿನ ಚಾಪೆ ನೀರ. ಚಪ್ಪಲಿಜಿ ಬೆಚ್ಚಲಿಜಿ ಬೇ. ಬೊಕ್ಕ ಅಕುಲು ವಾರ ಒಂದು ಬೀಪ್ನ ಬೊಕ್ಕ ಖಾಲಿ ಸೆಂಟಿನ ತಿರ್ಪು. ಅದೇ ಅಮೆರಿಕದಾಗ ಬರ್ನಾಗ ಎಂಕ್ ಅಗ್ಲೆ ಪರ್ರ ಬೊಂಡಗ ಇದೆಯಲ್ಲ ಒಂದೇ ಮಾರ್ರೆ. ಅದು ಬೇ ನಮ್ಮತ್ತೆ ಗೋಪಿಗೆ. ಇಜ್ಜಪ್ಪ. ಮಗ ಏನೇ ಬರ್ತೀನಿ ಅಗಲು ಬೊಂಡ ಕೊಯ್ದಿಯಲ್ಲ ಬಂದ ಎಂಕು ಮುಂದೆ ಮರಕ್ ನಿಂತಾರ ಅನ್ನ ಬೊಕ್ಕ ಈರು ಮಿನಿ ತಾರಕ್ ನಿಂತಾರಲ್ಲ. ಹಾ ಅದು ಬೇ ನಿಕ್ಕೆ ಶೇಖರ್ ಮಾಸ್ಟರ್ ಮಾಡಲಿತ್ತು. ಇಜ್ಜಪ್ಪ ಅರೇಗ್ಲ ಪ್ರಾಯ ಆತನತ್ತೆ ಆಗುದಿತ್ತು. ಯಾನ್ ದುಮ್ಮು ಮಿತವನಿದ್ದೆ ಬೇ, ಬಾರಿ ಮಿತವನಿದ್ದೆ ಅಂತ. ಅಂದ ದೂರ ಗೊತ್ತಾಗ್ಬಂಡು. ಬಾರಿ ಮಿತವನಿದ್ದೆ. ಅವನು ಫೋನ್ನಾಗ ಏನು ಒಂಜಿ ಹಾರೆ ಬಣ್ಣ ಕುಡೊಂಜಿ ಹಾರೆ ಇತ್ತು. ಹೆಚ್ಚಿನ ಕಾಲ ಇತ್ತು. ಆತು ಸ್ವೀಟ್. ಆತು ಸ್ವೀಟ್. ಆಟ ಒಂಜಿ ಬೇ. ಇತ್ತೆ ಪ್ರಾಯ ಅಂಡ ತಾಪುಜಿ. ಆಡ ಚಂದು. ಓ. ಇತರ ಮನಸ್ಸುಂಡು. ನನ್ನ ಒಡಕ್ಕೆ ಮಿತವನು. ಎಲ್ಲಿ ಹೋದ? ತಿಕ್ಕು ಪೂರಿ ಅಂತ ಆಯ್ ಗೂಡು ಚಪ್ಪೆ. ಅಲ್ಲೇ ಮಗ ಬಂದಿದ್ದು. ನನ್ನ ಮಿತವನು ನೋಡಿ ನನ್ನ ಬೋರ್.